ಕಡಲ ಆಪಿ ತೆಕುದು ಬಲಂದ್ರೆ ನಾನಾ ಬಟ್ಟಿಗೆ ಇನಿ ಬಣ್ಣಗ ಆಯ್ತು ಓಡ್ಗೆ ಆಪಿನಕ್ ಪಂಡಿಗೆ ಬಲಂದ್ರೆ ಅಯ್ಯೋ ಬಲ್ಲ ಬಲ್ ಚಕ್ರವರ್ತ ಎಂಕು ಪೋಡ್ಗೆ ಆಪುಂಡು ಬಲ್ ಚಕ್ರವರ್ತಿ ಈ ಬಲ್ಲ ಅಂದು ಪಂಡಿಗೆ ಬಲ್ಲಂದ್ರೆ ಅಯ್ಯೋ ಬಲ್ಲಂದ್ರ ಎಂಕು ದಾದಾ ಕೊರುವ ಬಹು ಕೊರುವ ದಾನ ಪಂಡಿಗೆ ಬಲ್ ಚಕ್ರವರ್ತಿ నీకు ఎంచిన బోడు నీకు పెద్ద కంజి బొడ్డ పెద్ద కంజి కొట్టే ఎమ్మె కంజి కొట్టే ಒಂದು ಬಂಡೆಗೆ ಬಲ್ಲಿಂದ್ರಿ ಅದಾಗ ಬಲ್ ಚಕ್ರವರ್ತಿ ಬಂಪೆಗೆ ಅವ ಮತ ಯೋಟಿಗೆ ನಿಕ್ಕು ಬನ್ನಿಗೆ ನಿಕ್ಕು ದಾನ ಧರ್ಮ ಮಲ್ಪೆ ನಿಕ್ಕು ಬಂಡಿಗೆ ಬಲ್ ಚಕ್ರವರ್ತಿ ಅಯ್ಯೋ ಬಲ್ ಚಕ್ರವರ್ತಿ ನಿಕ್ಕು ನಾನ ಯಾಜಿ ದಾದಾ ಪನ್ಪ ಪನ್ ಪಂದು ಬಲ್ ಚಕ್ರವರ್ತಿ ಪಲ್ಲಗ ಪಂಡಿಗೆ ಘಟದ ಮೆತ್ತಡು ಬಣ್ಣಗ ಬಲ್ಲಕರ ಪಾಟಿಗೆ ಬಲ್ಲದ್ರನ ಪಿರೌದು ಬಟ್ಟಿಗೆ ಏಲು ಕಡಲ ಆಪಿ ತಿಕ್ಕು ನನ ಬಣ್ಣಗ ಅಲ್ಲಿ ಕಡಲು ಕಡತೆಗೆ ಸೊಲ್ಲಿ ಕಡಲು ಕಡತೆಗೆ ಒಪ್ಪಿದಿರ ಕಡಲು ಕಡತೆಗೆ ಏನು ಕಡಲು ಕಡಲು ಬಣ್ಣಗ ಬಲ್ಲಂದ್ರೆ ಅಯ್ಯೋ ಬಲ್ದ ಕೊರವತಿ ಈ ಬೋಲ ಎಂಕು ಪೋಡ್ಗೆ ಆಪುಡು ಮಣ್ಣಿಗೆ ಬಲ್ಲಂದ್ರೆ ಅಯ್ಯೋ ಬಲ್ಲಂದ್ರ ಪೇಟು ಯಾನು ಉಲ್ಲೆ ಪಂಡು ಬಲ್ ಚಕ್ರವರ್ತಿ ಬಂಪೆಗೆ ಅದಾಗ ಪಂಡಿಗೆ ಬಲ್ಲಂದ್ರೆ ಪಿರ ತೋನಗ ಬಲ್ ಚಕ್ರವರ್ತಿ ಇಜ್ಜಿಗೆ ಆಗ ಪೋಡ್ಗೆ ಆಂಡಿಗೆ ನಿಕ್ ದಾನ ಧರ್ಮ ಎಣ್ಣ ಭೂಮಿ ಧರ್ಮಡಿ ಭೂಮಿ ನಿಕ್ಕೆ ಕೊಟ್ಟೆ ಬಲ್ ಚಕ್ರವರ್ತಿ ಎಣ್ಣ ಬಿರಿಬಾರ್ದು ಬಲಾಂಗ ಪಂಡಿಗೆ ಬಲ್ ಚಕ್ರವರ್ತಿ ಎಂಕು ಅವು ಯಾವ್ದು ಬಲ್ಲಂದ್ರ ಎಂಕು ಇದಾದ ಕೊರುವ ದಾಯ ಕೊಪ್ಪ ಬಂದು ನನಗೆ ಬಲ್ಲಂದ್ರೆ ಅಯ್ಯೋ ಬಲ್ಲಂದ್ರ ನಿಕ್ಕು ಯಾನು ನಿಕ್ಕು ಜಾಗು ಯಾದಿರ ಎನ್ನ ತಿಗಲಿಡು ಮೂಜಿ ಮುಟ್ಟು ಜಾಗು ದೆಸ್ಸು ಕೊಪ್ಪೆ ಬಂದು ಬಲ್ಲಂದ್ರೆ ಪಂಡಿಗೆ ಐಕ್ ಬಂಡಿಗೆ ಬಲ್ ಚಕ್ರವರ್ತಿ ಅಯ್ಯೋ ಬಲ್ಲಂದ್ರ ನನ್ನ ಎಂಕು ಯಾವ ಪಂಡಿಗೆ ರಾನ ಬಣ್ಣಗ ಪುಲ್ಲ ಆಡು ಗೆನ್ನ ಆಟದಂದ್ರೆ ಬುಡಿಯಗೆ ನನ್ನ ಎಲ್ಗಟಲ ಪಿದಿಕಡ್ಡು ಬರ್ತದು ಐಕು ರಡ್ಡು ದಿಂತ ಪರ್ ಬಂದು ಮಲ್ದಿಗೆ ಬಲ್ ಚಕ್ರವರ್ತಿ ಓ